ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ಬದಕೆ ದಂಕದ ಪರ್ದೆ ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರೆ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗೊಪ್ಪುನ ತುಳು ರಂಗಭೂಮಿದ ಪ್ರಬುದ್ಧ ಕಲಾವಿದರ್ನ ಚಾತುರ್ಪನು ತುಯರ ಕಾತೊಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ವೀಕ್ಷಕರೇ ಪಂಡ ನಿಕ್ಲೆಗ್ ಯಾನ್ ಕುದ್ರೋಳಿ ಗಣೇಶ್ ಮಲ್ಪುನಂಚಿನ ನಮಸ್ಕಾರ. ನಿಖಲು ತೋಂದು ಪುನಂಚಿನ ಕಾರ್ಯಕ್ರಮ ನಮ್ಮ ಟಿವಿದ ಸಮರ್ಪಣೆ ಒಂದು ಬೇ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ ಒತ್ತು ಸಾಕಾರ ಕೊರ್ನಕಲು ಕ್ಯಾಲ್ಸಿಬ್ರೈಟ್ ಟೂತ್ ಪೇಸ್ಟ್ ಅಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಈ ಲೇಸಡ್ ತೀರ್ಪುಗಾರರಾದ ಬೈದಿನಂಚಿನ ರಡ್ಡ ಜನ ಮಾಮಲ್ಲ ಬಿನ್ನೆರನು ತೀರ್ಪುಗಾರರನಕ್ಲೆನು ಸ್ವಾಗತ ಮಲ್ಪನಂಚನ ಹೊರತು ಎಂಕಲ್ನುಟಿಗೆ ಉಪ್ಪುನಂಚಿನ ಚಾಪರ್ಕ ಕಲಾ ತಂಡದ ಶ್ರೀ ದೇವದಾಸ್ ಕಾಪಿಕಾಡ್ ತೆಳಿಕೆದ ಬಳ್ಳಿ ಮಾಸ್ಟರ್ ಇರಗ್ ಈ ಕಾರ್ಯಕ್ರಮಕ್ಕೂ ಮುಖ್ಯದ ಸ್ವಾಗತ ಅಂಚನೆ ನಮ್ಮೊಟ್ಟಿಗೆ ಉಪ್ಪುನಂಚಿನ ಕಲಾ ಸಂಗಮದ ಶ್ರೀ ವಿಜಯ್ ಕುಮಾರ್ ಕೊಡೆಯಲ್ಬೈಲ್ ಅಣ್ಣ ಇರಗ್ಲ ಈ ಕಾರ್ಯಕ್ರಮಕ್ಕೂ ಮುಖ್ಯದ ಸ್ವಾಗತ. ಬಂದುಲೆ ಒಂಜಿ ಪಾತೆರೊಂಡು ದಂಟಿನ ಕಾರಿಗೆ ಪಿರಾ ಪಿರಾ ತಾಗೊಂದು ಪುಣಿಗೆ ಅಂಚನೆ ಒಂಜಿ ಬಡಪತ್ತದ ಕುಟುಂಬಗೂ ಬಂಗದ ಮಿತ್ತ ಬಂಗ ಬರೊಂದೇ ಪುಂಡು ಐಟ್ಲ ಬಡಪತ್ತದ ಕುಟುಂಬಡುಪುನಂಚಿನ ಒರಿಯಾಗ ಹೊಸ ನಮನೆದ ಬಂಗ ಬನ್ನಗ ದಾದಾವುಂಡು ಪನ್ಪಿನಂಚಿನ ಒಂಜಿ ಹಿನ್ನೆಲೆನೆದಿ ಒಂದು ವೇದಿಕೆದ ಮಿತ್ತ ಬತ್ತದ ಪರ್ಫಾರ್ಮೆನ್ಸ್ ಅನ್ನು ಕೊರೊಂದುಪುನಂಚಿನ ಇತ್ಯದ ಕಲಾ ತಂಡ ಪಿಂಗಾರ ಕಲಾವಿದರು ಬೆದ್ರ. ಕಿರಿಕಿರಿ ಅದು ಓತು ಮಾರೆ ಮಾರೆ ಕಡೆಗಿಂದ ಮಂಡೆ ವೆಚ್ಚ ಆತು ಮಾರೆ ಸ ರಾಜೇಶ ದಾದೆ ಬಾನನಿ ಮಂಡೆ ಬುರ್ಲೆಕ್ಕ ಕುಲೊಂದ ಮಾರೆ ದಾದಾಂಜೆ ಪಿದಾಡ್ ಜನ ಮಾರೆ ದಾಲೆಜ್ ಮಂಡ ಬಕ್ಕ ಕುಲೊಂದ ಮಾರೆ ಪಿದಾಡ್ ರೆಜ್ಜ ಲೇಟ್ ಆಪಂಡಿ ಐತೆ ವಾಚ್ಮ್ಯಾನ್ ಬತ್ತೆಂದಂಡೆ ಸೆಟರ್ ಒಯ್ಪಿ ಮಾರೆ ನಮ್ಮ ಬಕ್ಕ ಮೂಲ ಉಲಾಯ ಬಾಕ್ಯಾವ ಪಿದಾಡ್ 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 ಲೇಟ್ ಆಗ ಬೇಗ ಪುಯ್ ಯೋಗಿ ಇವಂತೆ ದುಂಬು ಪೋಲ ಯಾನ್ ನಿನ್ನ ಬೆತ್ತಡ್ಡೆ ಬರ್ಪೆ ಯಾನ್ ಈ ಪಂಡಿಜಿಂಡಲ್ಲ ಪೋಪೆ ಮಾರೆ ಅದು ಒಂದು ಏನಾದ ಟೆನ್ಷನ್ ಉಲ್ಲ ದಾಲೆಜ್ಜಿಯ ದಾದೆ ಇಲ್ಲದ ಟೆನ್ಷನ ದಾದಾ ಪಪ್ಪನ ಆರೋಗ್ಯ ಹುಷಾರುಂಡಾತ ಆರು ಹುಷಾರುಲ್ಲೇರಿಯ ಬೊಕ್ಕೆ ಇನ ಮಾರ ನಿನ್ನ ರಡ್ಡು ತಂಗಡೆ ಅಲ್ಲೂ ಹುಷಾರುಲೇರತ ಅಕ್ಕುಲ್ಲ ಹುಷಾರುಲ್ಲೇರ ಬೊಕ್ಕ ದಾದಾ ಟೆನ್ಷನ್ ಮಾರ ನಿಕ್ ಕಾಂಡಿರ್ದು ಭಯ ಮುಟ್ಟ ಫ್ಯಾಕ್ಟ್ರಿ ಸರಿ ಇಪ್ಪ ಮಾರ ಭಯ್ಯ ನಾಯಿಕ್ ದಾದಾ ಪುಂಡು ಒಂಜಿಲ ಗೊತ್ತಾಪುಜಿ ದಾದಾ ದಾದಾಂಡ್ರಿ ದಾಲೆಚ್ಚಿ ಸರಿ ಮಾರ ನಿಕ್ಕೆ ನಡ ಪಂಡ್ರೆ ಸ್ಟೇಜ್ ಇನ್ ತೋಜುನು ಆವ್ ಯಾ ನನಕೇನುಜಿ ಎಂಕ ಲೇಟ್ ಆಪುಂಡು ಯಾ ಬರ್ಪೆ ಯೋಗಿ ಅದೇ ಯೋಗಿ ಈ ಭೂತ ಪ್ರೇತ ಒಂದು ಮಾತ ನಿಜನಯ ಅದೇ ಇತ್ತೆದ ಕಾಲೊಡ್ಲ ಒಂದು ಮಾತ ಉಂಡಾಯ ದಾದೆ ನಿನ್ನ ಹೊಸತ್ತು ಪ್ರಶ್ನೆ ದಾದಾ ನೆತ್ತಮಿನಿ ನಿಕ್ಕ ಅನುಭವ ಅಂಡ ದಾದಾ ಅಂಚದಾಲಜ್ಜಿಯ ಯೋಗಿ ಯಾನ್ ದಿನ ಬೇಲೆ ಬಿಡ್ತು ಫೋಪನ ತಾದಿ ಉಂಡತ ಅಂದೆ ಅಲ್ಪೊಂಜಿ ನೀರ್ದ ಮಲ್ಲ ಟ್ಯಾಂಕ್ ಉಂಡು ಆ ಪರಾತ್ ಬಸ್ ಸ್ಟ್ಯಾಂಡ್ ಅಲ್ಪ ಒಂಜಿ ಅರ್ಧಂಬರ್ಧ ಬೇಲಾತಿನ ಒಂದು ದಿನ ಇಲ್ಲುಂಡು ತುಲ ಅಲ್ಪ ದಾದಂದು ಗೊತ್ತಿಚಿಯ ಇಂಚಪ್ಪ ಒಂಜಿ ವಾರದಿಂಚಿ ಯಂ ಪೋನಗ ಎಂಕ ದಾದಾಪುನದೆ ಗೊತ್ತಾಪುಚಿ ಎಂಕ ತರ ತಿರುಗಿಲ್ಲ ಕಾಪುನು ಎಂಕ ದಾದಾದ ಒಂದುಂಡಿಯ ಯೋಗಿ ಮಾತಿರ್ಲ ಪನೊಂದುಲ್ಲೇರಿಯ ಅಲ್ಪ ಆ ಇಲ್ಲದಲ್ಪ ಉಪಾತ್ರ ಉಂಡುಗೆ ಕೆಲವು ಜನಕ್ಕೆ ಎಂಚೆಂಚಿನ ಮಾತು ಆಂಡಿಗೆಯ ಎಂಕಲ್ಪ ಪುನಗ ದಾದನ ಪೋಡಿಗೆ ಪುಣ್ಯ ಐಕೆ ಮುರಾನಿ ಮುರಾನಿ ಮೂಜಿ ನೋಡು ತುಂಬು ಯಾನಲ್ಪ ಪೋನಗ ಎಂಕ ತರ ತಿರ್ಗಿಲ್ಲ ಕಾದು ಯಾನ್ ಬೂರಿಯಯ್ಯ ಎನ್ನ ಬಾಯಿಡು ನೆತ್ತಿರು ಮಾತ ಬತ್ತಂಡು ಎನ್ನ ಜೋಸ್ತಿಲ್ಲ ತಾರೆ ಡಾಕ್ಟರ್ ಆರು ಅಲ್ಪ ಪೋಪಿನಾರು ಏನೋ ತೂದು ಆರು ಹಾಸ್ಪಿಟಲ್ ಎತ್ತಂಬೋದು ಏನೋ ಟೆಸ್ಟ್ ಮಾತ ಮಲ್ಪಾದು
ಟ್ರೀಟ್ಮೆಂಟ್ ಮಾತ ಕೊರ್ಪಾದು ಏನ ನಿಲ್ಲಾಡಲೆ ತಂಪಯ್ಯರಿಯ ಏಕ ಮಸ್ತ್ ಪೋಡಿಗೆ ಪುಡಿಯ ಯಾನಿತ್ತ ಅಲ್ಪ ಪೋನಾಗ ಏನಾಡ್ಲ ಬೈಕ್ ದಕ್ಕಲು ರಿಕ್ಷಾ ದಕ್ಕಲು ಬಂದಾಗ ಅಕ್ಲೆ ಕೈ ಅಡ್ಡ ಬತ್ತದ ಅಕ್ಲು ಒಟ್ಟು ಪೋಪಿನಿ ಏಕ ಮಸ್ತ್ ಪೋಡಿಗೆ ಪುಂಡು ದಾದೆ ಎಲ್ಲೇ ಜೋಕು ಲೆಕ್ಕ ಮಲ್ಪತ್ತ ದಾ ಇಡಬಲ್ಲ ಕುಲ್ಲು ಬಲ ಇಡಲ್ಲ ಕುಲ್ಲು ಕುಲ್ಲು ಫೊಕಾಡಜಿನ ಟೆನ್ಷನ್ ಮಲ್ತೊಂದು ಬರೀ ಇನ್ನೇ ಎಲ್ಲೇ ಜೋಕು ಲೆಕ್ಕ ಯಾನ್ ಇಜ್ಜೇನ ಮಾರ ನಿನ್ನೊಟ್ಟಿಗೂ ಅತ್ಯಾ ನೀ ಕೇಸರ್ತಿ ಬಂಡೆ ಕಾಂಡೇರ್ದು ಬಯ್ಯ ಮುಟ್ಟ ಮೂಲು ನಾಯಿರ್ ನಾರಕ ಬತ್ತು ಬೆನ್ಪುನು ಮಾರೆ ಮುಲ್ತು ಸೋತುದು ಇಲ್ಲಾಗ ನಡತ್ತು ಮುಟ್ಟ ಪೋಪತ್ತೈ ಏನ್ ಏಸರ್ತಿ ಬಂಡೆ ಒಂಜಿ ಫೋನಾಗ ರಿಕ್ಷೋಡ್ ಹಂಡಲ ಪೋಲ ಈ ಪನ್ಯಕ್ಕೇನುವನ ಬುಡು ಸಯ್ಯರಿ ಒಂಜಿ ಬೈಕ್ ದೇತೋನು ಮಂಡೆ ಅವೇನಂಡಲ ಈಕೇನ ಅವಲೇಜ್ ಈ ಅನ್ನ ಪಾತೇರ ಓಲ್ಕೇನುವ ಮಾರೆ ಪೊಕಾಡೇಜಿನ ಕುರೆ ಕಟ್ಟುವೈ ಯಾನ್ ಕುರೆ ಕಟ್ಟಡ ಆಪ್ನತೆಯ ಯೋಗಿ ನಮ್ಮ ಈ ಫ್ಯಾಕ್ಟ್ರಿ ಕಾಂಡೇರ್ದು ಬಯ್ಯ ಮುಟ್ಟ ಬೆಗರ್ ಸೀಟದು ಬೆಂಡಲ ನಂಗೆ ತಿಕ್ಕನು ಖಾಲಿ 500 ರೂಪಾಯಿ ಅತ್ತೆ ಐಟೆ ಎನ್ನ ಪೊಪ್ಪಗ 150 ರೂಪಾಯಿ ಮಾತ್ರೆಗೆ ಅವಡು ಎಂಕಿಪ್ಪುನ ರಟ್ಟು ತಂಗಡಿಯಾರ್ಲು ಒರ್ತಿಗೆ ಮದ್ಮೆದ ಪ್ರಾಯ ಆಡು ಮುಕೊರ್ತಿ ಕಾಲೇಜ್ ಕಲ್ತಂದಲ್ಲು ಅಲೆಗೆ ಬುಕ್ಕು ಸಾಲದ ಪೀಸ್ ಬಸ್ಸಿಗೆ ಪಡೆದು ದಿನಕ್ಕೂ 150 ರೂಪಾಯಿ ಅಲೆ ಕೊರೋಡಿಯಾ ಎನ್ನ ತಂಗಡಿಯಾರ್ಲು ಯಾನು ಬಯ್ಯಾಗಿ ಬೇಲೆ ಬಿಡ್ತು ಫೋನಾಗ ಅನ್ನಿ ದಾದಾಂಡ ಪತ್ತೊಂದು ಬರ್ಪಿನ ಪಡೆದು ಏನೋ ನೀ ಕಾಪೇರಿಯ ಎಂಕ್ಲಿಗ ಅಮ್ಮ ಇಜ್ಜಿಯ ಎಂಕಿಪ್ಪನು ಉಸಾರ್ದಾಂತಿನ ಒಂಜಿ ಪೊಪ್ಪ ಮಾತ್ರ 6 ಲಕ್ಷನೆಯ ಯಾನು ಬೇಲೆ ಬಿಡ್ತು ಫೋನಾಗ ಮಗೆ ಮಾತ್ರ ಕಂತೇನ ಮರ್ತಿ ಕಂತೇನ ಪಡೆದು ಚೆತ್ತಿನ ಅಲ್ಪನೆ ಎನ್ನ ಕೈನೇ ಕಾತೊಂದಿಪ್ಪೇರಿಯ ರಡ್ಡು ದಿನಾಂಡು ಯಾನ್ ಪೊಪ್ಪ ಮರ್ತು ರಡ್ಡು ದಿನಾಂಡಿಯ ಎನ್ನ ಒಂಜಿ ಆಸೆಯ ಎನ್ನ ತಂಗಡಿಯರ್ಲೆಗೆ ಇದೇನೆ ಕಲ್ಪಾದು ಅಕ್ಲೆಗೊಂಜಿ ಎಡ್ಡೆ ಆನಂತದ್ದು ಮತ್ತೆ ಮಲ್ತದ್ದು ಎಡ್ಡೆ ಜಾಗ ಕಳಪುಡೋರಿಂದ ಆಸೆ ಈ ಬಂಡಿ ಲಕ್ಕನೆ ಯಾನು ರಿಕ್ಷಾ ಬೈಕಿಗಂದು ಇತ್ತಿನ ಕಾಸಿನ ಮಾತ ಖರ್ಚು ಮಲ್ತೇನೆ ನಾಡ ಎಲ್ಲದ ದಿನ ಯೋಗಿ ನಿಕ್ಕೆ ಗೊತ್ತುಂಡತ ಇತ್ತೆ ಕೊರೋನಾ ಅವು ಒಂದು ಬಂಡದು ಇತ್ತಿನ ಫ್ಯಾಕ್ಟ್ರಿಲು ಮಾತ ಬಂದ ಹೊಂದಿಲ್ಲ ಎಲ್ಲ ನಮ್ಮ ಫ್ಯಾಕ್ಟ್ರಿಲ ಬಂದಾಡ ನಮ್ಮ ಗತಿದಾದಯ ಎನ್ನ ಇಲ್ಲದು ಯಾನ್ ಒರಿಯೇ ಬೆಂದು ದಾವಡು ಐಕೆಯ ಯಾನು ಈತು ಕುರೆಗಟ್ಟನು ಐಕೆಯ ರಾಜೇಶ ಟೆನ್ಷನ್ ಮನ್ಪೊಚ್ಚಿಯ ದಾದ ಮಲ್ಪನ್ ಪನಗ್ ಒಂದು ಮಾತ ನಮ್ಮ ಪುಟ್ಟಂ ಬಂದಾಗ ಪಡೆಂ ಬೈದಿನ ಅನುಭವಿಸೋಡಾತಿ ಟೆನ್ಷನ್ ಮನ್ಪೊಚ್ಚಿ ಬೊಕ್ಕ ನೀಕ ಅಲ್ಪ ಫೋನಾಗಿನ ಪೋಡಿಗೆ ಹಾಕೊಂಡು ಬಂಡಾತ ಈ ಒಂಜಿ ಬೇಲ ಮಲ್ಪು ಅಲ್ಪ ಫೋನಾಗೆ ಎಂಕೊಂಜಿ ಫೋನ್ ಮನ್ಪು ಯಾನಿ ನಾಡು ಫೋನ್ ಪಾತಿರೊಂಪೆ ಅವ ನಿಕ್ಕಲ ಧೈರ್ಯ ಬರ್ಪುಂಡಾತ ಬೊಕ್ಕ ನಿಕ್ ಬಾಜಿ ಎಲ್ಲ ಹಾಕೊಂಡು ಅಲ್ಪ ಫೋನ ಬೇಗಪ್ಪುಂಡು ಮನ್ಪಾತ ದ ಈ ನೀರು ಪಾತೊಂದು ಈ ನೀರ್ನು ಪರ್ಲ ಧೈರ್ಯ ಉಪ್ಪಿಯ ಯಾನುಲ್ಲೇ ನಿನ್ನೊಟ್ಟಿಗೂ ಟೆನ್ಷನ್ ಮನ್ಪೊಚ್ಚಾವ ರಾಜೇಶ ಒಂಜತ್ತೊಂಜಿ ದಿನ ನಿಕ್ಕಲ ಎಡ್ಡಾಪುನ ಕಾಲ ಬರ್ಪುಂಡ್ಯಾ ಯಾನ್ ಬರ್ಪೆ ದಯಪಂಡೆ ಎಂಕುಪ್ಪುನು ಒಂಜಿ ಬಸ್ಸು ಅವು ಮಿಸ್ ಆಂಡೆ ಎಂಕಲ ಲೇಟ್ ಆಪುಂಡು ಯಾನ್ಲ ಬೊಕ್ಕ ನಡಪೊಡೇತಾ ಬರ್ಪೆ ನಾವಂದ ಯೋಗಿ ನಮ್ಮಂಚಿನಕ್ಲಿಗೆ ಎಡ್ಡೆ ದಿನ ಬರ್ಪುಂಡಯ್ಯ
ಏನನ್ನು ಪಪ್ಪ ತಂಗಡಿ ಏನನ್ನು ಮಸ್ತ್ ಕಾತಂದುಲ್ಲೇರ ಅಕ್ಕ ಅಣ್ಣ ಫೋನ್ ಮಾಡ್ತಾನೆ ఎక్కడి నుంచి ఫోన్ మళ్తుందిలే ఫోన్ రిసీవ్ మళ్తుంది ఇంక దాని మస్తు పోడిగా ఉండు ಅತ್ತಕ್ಕ ಅಣ್ಣ ಏಪಲ್ ಇಲ್ಲ ಬೇಗ ಬರೋಂದಿತ್ತೇರು ಇನಿದಾನ ಈತ್ ಬರ್ತಾ ಒಂದುಂಡು వాళ్ళ రాజేష్ వైద్యాన్ని మాక ఆయన కొంచెం ఫోన్ వాళ్ళతోడు వాళ్ళ ఊరాని అవ్వాల ఇల్లు తలపన్నాక పోడిగా అంటువంటి ఆయన కొంచెం ఫోన్ వాళ్ళు మాక పప్ప అన్ని బత్తినా అంది అಣ್ಣ నీకే సరి ఫోన్ మల్పును ఫోన్ తెల్పరాపుజా ఇంక మూలేತ್ మండి బిచ్చడు లగుతుండా ಅಂದಣ್ಣ ಈರೊಂತ ಇಲ್ಲ ಬರ್ನ ನನ್ನ ಬೇಗ ಬರೋಡು ಎಂಕ್ಲೆಗೆ ಏತ್ ಬೋಡಿಗೆ ಹಾಪುನ್ ಗೊತ್ತುಂಡೆ ಅವಲ ಮುರಣಿ ಅಪ್ಪಾರ ಇಲ್ಲದಲ್ಪ ದಾದನ ಉಪಾದ್ರ ಅನ್ಪಂಡಾರು ನಾನು ಅಂತ ಬೇಗ ಬರೋಡಣ್ಣ ಇರು ಆಂಡಿಯ ದಾದ ನಾನು ಒಂಜಿ ದಿನ ಬನ್ನಗ ಲೇಟ್ ಆಯ್ನಕ್ಕೆ ಈ ನಮನಿ ಬೊಬ್ಬೆ ಪಾಡುವರತ ಅಂದಯ್ಯ ಒಂಜಿ ವೇಳೆ ನಿಕ್ಲ ಫಲ ಐತಿ ಹಿರಿ ಅಂದಾಡ ನಿಕುಲ್ ದಾದ ಮಲ್ಪೋರಿಯ రాజేశ ఇంకా తత్తులా వాతురాడ మాక తత్తులా వాతురాడ ಈ ಎಲ್ಲ ಕಾಟಗಳು ಸೂಕರಡುವ మరి అమ్మే అది ರಡ್ಡು ಪೊಣ್ಣುಲೆಗು ಮದುವೆ ವಲ್ತದು ಜವಾಬ್ದಾರಿತು ಓಡಿತದು ಅದ ಯಾನು ಸೀಕಡು ಪೊಸೆ ಪತ್ತು ಲೆಕ್ಕ ಆತದು ఇలా అంచ వాత పాతిరదు నాತು దున్న కొరడవಗ ದಾದೆ ಪಪ್ಪ ಇರಿ ಯಾನ್ ಮಕ್ಕಳು ಒಂಚೂರು ಗಮ್ಮತ್ ಮಲ್ ತಿನಾತಿ ಅಲೆ ತೂಯಾರ ಮೋನೆ ಬಾಬಾ ಒಂದಿನ ತುಲೆ ಬರೀಕ್ ಅವನು ಇನ್ನಾವಿತ್ತದ ಬೆಚ್ಚ ಸೋಜಾವನು ಅಕ್ಲೇನ ಬೆಚ್ಚ ಎಂಚ ಜಪ್ರಾವಡ್ ಬಂದು ಹೆಂಗ್ ಗೊತ್ತು ಜಾ ದಾದೇದಿ ಹೆಂಗ್ ಬಲಸುಜಾರ ದ ಬದಾಪುಣ ಮಾರೈತಿ ಬಲಸ್ಲೇಯ ಈ ಬುಡು ಉನ ಸ್ವಲ್ಪಲ ಎಂಕ್ಲೆ ಬುಡ್ಚಿ ಅಂದಂದು ಒಂಚೂರು ಬರ್ನಾಗ ಇಲ್ಲಡಿ ಏತ್ ಬೋಡಿಗೆ ಹಾಪುನ್ ಗೊತ್ತುಜಿ ಕುಸಾಲ್ಗೆ ಕುಸಾಲ್ ಆಂಡ್ ಮಾರೈತಿ ತಪ್ಪಾಂಡ್ ಎಲ್ಲರ ಮುಖ ಬರ್ನಾಗ ನಾನು ಬೇಗ ಬರ್ಪೆ ಅವಂದ ಖಾಲಿ ತಪ್ಪಾಡ್ ಪಂಡೆ ಅವಂದು ಬನ್ನ ತಲೆ ಕನದ ಜನ ಇತ ಈತು ಹೊರತು ನೆಕ್ ನಾಟಕನಾ ಭಾರಿ ಜೋಲ ನಿಕ್ಲು ನಿಕ್ಲೆ ಕೊಂಚ ಕನಂದೆ ಕುಲ್ವೇನೆ
ದಯ ಇತ್ತೇನಲ್ಲಿಕ್ಕೆ ಸಮಾಧಾನ ಆಡತ್ತ ಸಮಾಧಾನ ಉಂಡ ಎಲ್ಲ ಒಂದೆರ್ದು ಮಲ್ಲ ಕನ್ನವಡು ನಿಕ್ಕಿ ಎಲ್ಲೆಡ್ದು ಬುಕ್ಕ ನೆಡ್ದು ಮಲ್ಲ ತಿನಿಯರ ತಿಕ್ಕುಯ ಅಣ್ಣ ಕೈ ಕಡ್ದಿಕ್ಲ ಉನಸ್ ಮಲ್ಪುಡ್ಚ ಕುಂಟು ತೆತ್ತಿಲ್ಲವ అన్నకు వేగ బలసలేదే పాప ಒಂಜಿ ಹುಲ್ಯಗಂಡು ಹೋದಿಪ್ಪಿ ಏತು ಬಡ ಉಣದಾನ ಸರಿ ಪಪ್ಪ ಅಣ್ಣ ಬೇಗ ಬಲೆಯ ಬಡಪ್ಚ ನಿಕ್ಕು ಮತ್ತೆ ಮಾರೇಜ್ ಒಂಜಿ ಕೈ ಕಾರ್ ತೆಕ್ಕರ ಬಿಡ್ಲೆ ಅಂದಯ್ಯ ಪಪ್ಪ ಗುಣಸ್ ಮಲಸಿಯರ ಅರೆ ಗುಣಸ್ ಕೊರ್ತಾ ಆತಡು ಮಾತ್ರ ಗೀತೊಂಡಿರಾರು ಕೊರಿಯರತ್ತ ಹಾ ಅಣ್ಣ ಉನಸ್ ಮಲ್ಪ ಜನ ಮಲ್ಪ ನಿಖಿಲ್ ಮಲ್ಪಲಿ ಹಾ ಸರಿ ಕೈಟ್ ಮಿನಿ ಕಾರ ಆತ ಜತ ಒಂದ ನಿಖಿಲ್ ಉನ್ಲೆ ಅಣ್ಣ ನೀರ್ ಬರ್ಲ ಅಣ್ಣ ನಿಧಾನ ಉಂಡ್ಲ ಅಣ್ಣ ಮೆಲ್ಲ ಉಂಡ್ರ ಅಪ್ಪಜ ಮಲ್ಪಲಿ ಅಣ್ಣ ತಾತಣ್ಣ ಅಣ್ಣ ದಾದಣ್ಣ ಪಪ್ಪ ಅಣ್ಣ ಬೈಟ್ ಎತ್ತರ ಬರೋದು ಅಣ್ಣನ ಆಸ್ಪತ್ರೆಯಲ್ಲಿ ಹೆಸರು ಬಲ್ಲಿದೆ ದಾದಾನು ಮಗನಾಗ ಸರ್ ರಂಜನ್ ನಿಮಿಷ ಫೋನ್ ಮಾಡ್ಲ ಅರೆ ಫೋನ್ ತಗೊಂಡಿದ್ದಕ್ಕ ಅಚ್ಚಡ ಇಲ್ಲ ಪುತ್ಲೆ ತಪ್ಪಲ್ಲ ಬೇಗ ಪುಬ್ಬೇಕ ರಾಜೇಶ್ ರಾಜೇಶ್ ಡಾಕ್ಟ್ರೆ ಎಟ್ಟ ಹೊರ್ತರು ಬರ್ತಾರೆ ಡಾಕ್ಟ್ರೆ ಇರೇನ ದೇವೇರೆ ಕಡ ಕುಡಿಯರ ಇಜ್ಜಿ ಸುಂದರಣ್ಣ ಯಾನ್ ಹಿಡಗಂದೆ ರಾಜೇಶನ್ ತುಯರ್ ಬತ್ತೀನಿ ಬೊಕ ಯಾನ್ ರಾಜೇಶನ್ ದಾಲ ಪೊಸ ತುಪ್ಪುನ ತತೆ ಇಲ್ಲಿ ಎಡ್ದಿಂಜತ್ತು ಒಂದಿಲ್ಲ ರಾಜೇಶೇ ಭಾರಿ ಎಡೆ ಹುಡುಗಿ ಅಂಡ ಕೆಲವರ ಈ ವಿಧಿತ ಗೊಬ್ಬುತುಲೆ ನರಮನಿ ಎನ್ನು ನೊಂಜಿ ಅಂಡ ಆಪು ನೊಂಜಿ ಅಂಚಿನ ದಾದ ಅಂತ ಡಾಕ್ಟ್ರೆ ಹಾ ಮುರಣಿ ರಾಜೇಶ್ ಹಾಸ್ಪಿಟಲ್ ಬತ್ತಿತ್ತದೆ ಅಂಚಾದಪ್ನಾಗ ఆయన ಸ್ಕ್ಯಾನಿಂಗ್ ಮನ್ಪಾದಿತ್ತಂಡು ಆ ಸ್ಕ್ಯಾನಿಂಗ್ ದ ರಿಪೋರ್ಟ್ ಬೈದಂಡು ದಾದ ಉಂಟು ಡಾಕ್ಟ್ರೆ ಇಟ್ಟು ಮನಸ್ಸು ಒಂಚೂರು ಗಟ್ಟಿ ಮಂತೊನ್ಲೆ ಮನಸ್ಸು ಗಟ್ಟಿ ಮಲ್ಪುನಕ್ಕಿನ ಏನೋ ಹೋಗಕ್ಕೂ ದಾದ ಉಂಟು ಡಾಕ್ಟ್ರೆ ಸುಂದರಣ್ಣ ಇನ್ನ ಮಗ ರಾಜೇಶಗ ಬ್ರೈನ್ ಟ್ಯೂಮರ್ ಅಂಡ ಮೆದುಳುದ ಕ್ಯಾನ್ಸರ್ ఆయన ಕೇಸ್ ಬಗ್ಗೆ ಮಸ್ತ್ ಸ್ಟಡಿ ಮಂತೆ ಅಂಡ ಕ್ರಿಟಿಕಲ್ ಕಂಡೀಷನ್ ಇದೆ ಲಾಸ್ಟ್ ಸ್ಟೇಜ್ ಬತ್ತಂತುದು
ಅದು ಇನ್ನೇ ದಾಲ ಅವರ್ಲೆ ಅವು ಅದು ಎಲ್ಲೇ ದಾಲ ಅವರ್ಲೆ ಅವು ಅದು ಒಂದು ವರ್ಷ ಬೋಂಡ ದಾಲ ಒಂದು ಉಪ್ಪೆರ್ಲೆ ಅವು ಮಾತಾ ದೇವರಿಗೆ ಬಿಡ್ತೀರಾ ಡಾಕ್ಟ್ರೆ ಈ ರಂಜಪ್ಪ ನೋಡ್ಚಿ ಎಂಕ್ಲಿಗೆ ಅಣ್ಣೆಚ್ಚಿನ ಬದುಕು ಎನ್ನರ ಸಾಧ್ಯಜಿ ಆಯ್ನೊತ್ತು ಬೇಕು ಆಸ್ಪತ್ರೆಲೆ ತಂಪೋಯಿ ಪ್ಲೀಸ್ ಡಾಕ್ಟ್ರೆ ಆಸ್ಪತ್ರೆಲೆ ತಂಪೋಯಿ ದಮ್ಮ ಹಾಸ್ಪಿಟಲ್ ತಂಪೋಲಿ ಟ್ರೀಟ್ಮೆಂಟ್ ಮನ್ಪೋಲಿ ಅಂಡ ದಾದ ಯೂಸ್ ಉಂಟು ಫೈನಲ್ ಸ್ಟೇಜ್ ಬತ್ತುಂಟುಂಡು ದಾಲ ಮನ್ಪೇರ ಆಪುಜಿ ಕಾರು ಹಿರಿಯಾರು ಹಿರಿಂಚ ಮಾತ ಪಾತೇರ ಬಲ್ಲಿ ಅದ ಮನ್ಪುನ್ ಪಲ್ಲೆ ಪಪ್ಪ ಈರ ನಾಟಕ ಕಟ್ಟೊಡ್ಚಿ ಪಪ್ಪ ಎಕ್ಕಿದ್ದು ತುಪ್ಪೆ ಗೊತ್ತುಂಡಿ ಯಾನಿಕ್ಲೆ ಗೊತ್ತಾಯಿರ ಬಲ್ಲಿ ಪಡೆದು ತೆಂಗದಿಯೇ ಡಾಕ್ಟ್ರೆ ಡಾಕ್ಟ್ರೆ ಕೊಂಚ ಉಪಕಾರ ಮಲ್ಪುವರ ದಾದಾ ರಾಜೇಶ ಡಾಕ್ಟ್ರೆ ಯಾರು ಸೈತೇನ್ ದಾದ ಯಾನ್ ಪ್ರೈಂಟ್ ಮಾಡಿ ಸೈತಿರಿದೀಯ ರೆಗ್ಲಪ್ಪ ನೋಡ್ತೀಯೇ ಯಾನು ಕೊರೋನಾ ಇತ್ತಿನ ಹೇಳ್ದ ಅವರ ಯಾನ್ ಸುಸೈಡ್ ಮತ್ತೆ ಅಂದು ಪರ್ಲಿ ಅಂಚ ಮಾತ ಆಪುಜಿ ರಾಜೇಶ ಹೈಟ್ ದಾದ ನಿಕ್ಕಲಾಗೊಂಡು ಲಾಭಂಡು ಡಾಕ್ಟ್ರೆ ಯಾನು ಪ್ರೈಂಟ್ ಮಾಡಿ ಸೈತೇನ್ ದಾದ ಎನ್ನ ತಂಗಡಿಯರ್ಲೆ ತಾಳ ತಿಕ್ಕುಜಿ ಅವೇ ಅವೇ ಯಾನು ಕೊರೋನಾ ಸೈತೇನ್ ದಾದ ಸರ್ಕಾರ 10 ಲಕ್ಷ ಕಾಸು ಸಿಕ್ಕುಡ ಕೊಂಚ ಉಪಕಾರ ಮಲ್ಪಲೆ ಡಾಕ್ಟ್ರೆ ಪ್ಲೀಸ್ ಪಪ್ಪ ತಪ್ಪಾಡು ಪಪ್ಪ ಪ್ರತಿಯೊಂದು ಸಮಸ್ಯೆಗಳ ಆತ್ಮಹತ್ಯೆని ಪರಿಹಾರಾತ್ ಪ್ರತಿಯೊಂದು ಜೀವಿಗಳ ಆಯುಷ್ಯನು ವಿಧಿ ಬರೆದಿಪ್ಪುಡು ಅವೆತ್ತ ನಡುವೆ ಆತ್ಮಹತ್ಯೆ ಮಲ್ತೊನ್ನ ಮಹಾ ಅಪರಾಧ ಕಾಲನ ಕೈತೊಲೆದ ಚದುರಂಗದ ಕೊಬ್ಬು ಅವು ನಮ್ಮ ಜೀವನ. ಬಡಪತ್ತದ ಇಲ್ಲದ ಮಿತ್ತು ಬರ್ಪಿನಂಚಿನ ಬಂಗನು ಮನಸ್ಸಿಗೆ ಮುಟ್ಟುಲಕನೆ ನಮಗೆ ತಶ್ಪಾಯ್ದು ಕೊರನಂಚಿನ ಪಿಂಗಾರ ಕಲಾವಿದರ ಬೆದ್ರದಕ್ಲೆಗೆ ಒಂಜಿ ಮಾನಾದಿಗದ ತಾಟಿನ ಬೊಟ್ಟುಗ ತಂಡದ ಕಲಾವಿದರನ ಪರ್ಫಾರ್ಮೆನ್ಸ್ ಬಗ್ಗೆ ಇತ್ತೆ ನಮಕ್ ತೀರ್ಪನ್ನು ಕೊರಲೇರು ಶ್ರೀ ವಿಜಯಕುಮಾರ್ ಕೊಡಿಯಲ್ ಬೈಲ್. ನಮಸ್ಕಾರ. ಪಿಂಗಾರ ಕಲಾವಿದರೆ ಅಭಿನಯ ಎಡ್ಡೆ ಮಲ್ದಾರ್ ರಾಜೇಶ್ನ ಪಾತ್ರ ಮಲ್ದಿನಾರ್ ಯೋಗಿನ ಪೂರಿರ್ಲ ಅಕ್ಲು 2 ಜನಕ್ಕೆ ಮಸ್ತ್ ಸ್ಕೋಪ್ ಇತ್ತಂಡು 2 ಜನ ಎಡ್ಡೆ ಮಲ್ದಾರ್ ಪರ್ಫೆಕ್ಟ್ ಇತ್ತಂಡು ಅಭಿನಯ ಎಡ್ಡೆ ಇತ್ತಂಡು ಲಾಸ್ಟಿಗೆ ಆತ್ಮಹತ್ಯೆ ಮಲ್ತೊನ್ನ ಆಯ್ತು ಸಹಜ ಸಾವು ಲಾಸ್ಟಿಗೆ ಆತ್ಮಹತ್ಯೆ ಮಲ್ಪನ ಒಂಜಿ ಡೈಲಾಗ್ ನಮ್ಮ ಹಾಂ ಮಿಸ್ ಆಂಡ ಪಂಡ ಇಂಚಿನ ನುಪ್ಪುಗದಲ್ಲ ಪಾಡ್ದುಪ್ಪುವೇರು ಪಾಡ್ದು ಏರ್ ಪಾಡ್ನೋ ಆಯ್ನೆ ಪಾಡೋದು ಆರೇ ಪಾಡ್ದುಪ್ಪುವೇರು ಅವೇ ಕನ್ಫ್ಯೂಷನ್ ಆಂಡ ಎಂಕ್ಲಿಗೆ ಒಂಚೂರು ಆತ್ಮಹತ್ಯೆದ ಸಂದೇಶ ಬರ್ತನ ಲಾಸ್ಟಿಗೆ ಓಕೆ ಎಡ್ಡೆ ಆತನ ಅಭಿನಯ ಎಡ್ಡೆ ಆತನ ಮಾತೇನಲ್ಲ ಶೋಕ ಆತನ ಗುಡ್ಲ ಸೋಲ್ವೇಲ್ ವಿಜಯಣ್ಣ ಇತ್ತೆ ಶ್ರೀ ದೇವದಾಸ್ ಕಾಪಿಕಾಡು ಸರ್ ಇರ್ನ ಅಭಿಪ್ರಾಯನ ಪನ್ಪೇರು ಪಿಂಗಾರ ಕಲಾವಿದರು ಸೊಲ್ಮೇಲು ಆತ್ಮಹತ್ಯೆ ಮಹಾಪಾಪ ಅಂದು ಎಂಗ್ಲಿಗೆ ಅವೇ ಯಾರ ವಿಜಯ ಲವೇನು ಪಾತ್ರ ಅಂತ ಅವು ಅರ್ಥ ಆಯ್ಜಿ ಲಾಸ್ಟ್ಗೆ ಅವು ಒಂಚೂರು ಕನ್ಫ್ಯೂಸ್ ಆಂಡ ಎಂಗ್ಲಿಗ್ಲ ಎಂಚ ಸೈಪಿನಿ ಬ್ರೈನ್ ಟ್ಯೂಮರ್ಡ ಅತ್ತು ಅವು ಎಂಚ ಆಂಡ ಒಂದು ಕ್ವಶನ್ ಮಾರ್ಕ್ ಬರ್ತನು ಅವು ಬಹುಶಃ ಡೈಲಾಗ್ದ ತತ್ತದ ಆಯ್ನ ಆಪಣು ಅವು ಮಲ್ಲ ಸಂಗತಿಯಿಂದ ಆಪಣು ಕೆಲವು ಸರ್ತಿ ಮೇಯ್ನ್ ಪಾಯಿಂಟ್ಸೇ ಮಿಸ್ ಆಪಣು ಅಂಚ ಮುಲ್ಲ ಒಂದು ಮೇಯ್ನ್ ಪಾಯಿಂಟೇ ಮಿಸ್ ಆಂಡು ವಿಜಯರ್ ಪನ್ಲೆಕ್ಕನೆ ಅಭಿನಯ ಮಾತೆರ್ಲ ಶೋಕ್ ಮಲ್ದಾರು ನೈಜತೆ ದಂಚಿ ಬೈದಾರು ಪೂರೆರ್ಲ ಬೊಕ್ಕ ಮಣಿ ಅವು ಕೇಂದ್ರಜ್ಜಿ ಮಣಿ ಒಂಜಿ ಎಡ್ಡೆ ಕಲಾಕಾರ ಯಾರು ಇತ್ತಿನ ಬತ್ತಿನ ಎಪಿಸೋಡ್ ಪೂರ ಆರು ಭಾರಿ ನ್ಯಾಚುರಲ್ ಇತ್ತೇರು ಬೊಕ್ಕ ಡೆಲಿವರಿ ಹೆಂಗೆ ಭಾರಿ ಇಷ್ಟ ಅವ್ರನ್ನ ಅಂಚಿನೇ ನಮ್ಮ ರಾಜೇಶ್ ಪಾತ್ರ ಇರಾಗ ಎಡ್ಡೆ ಫ್ಯೂಚರ್ ಉಂಡು ಅಣ್ಣ ಎಡ್ಡೆ ಫ್ಯೂಚರ್ ಉಂಡು ದೇವರು ಎಡ್ಡೆ ಫ್ಯೂಚರ್ ಕೊರಡಿರಾಗೆ ಮೋನೆಡ್ ಆ ಭಾವನೆಯನ್ನು ಪೂರ ಬದಲಾವಣೆ ಮಲ್ಪನ ಚೇಂಜಸ್ ಮಲ್ಪನ ಒಂಚೂರು ಡೈಲಾಗ್ ವೇರಿಯೇಷನ್ ಒಂಜೇ ಲೆಕ್ಕ ಕೊರಚಿ ಒಂಜಿ ಪ್ರಯತ್ನ ಮಲ್ಪಲೇರು ಎರಡು ಪ್ರಯತ್ನ ಮಲ್ತನ ಎರಡು ಆಪುಂಡು
ಇಜ್ಜಿಯ ಅವಯ ಆ ರಾಗನು ಕಟ್ ಮಲ್ಪಲೆ ಬೊಡ್ಚವು ನೈಜತೆ ನಮ್ಮ ಎಂಚಪಾತಿರುವ ಅವೇನು ಕಂಟಿನ್ಯೂ ಮಲ್ಪಲೆ ಅವಾಗ ಕೊಡಲ ಆ ಗಂಭೀರತೆ ಜಾಸ್ತಿ ಬರ್ಕೊಂಡು ನಂಗೆ ತೂಪಿನಕ್ಲೆಗೆ ಒಂಜಿ ನೈಜ ಚಿತ್ರಣ ತೋಜುನು ಅವು ರಾಗನು ಅವು ಕನೇರ್ನೆ ಬಲ್ಲಿ ಅವು ಬುಡ್ಚಿ ಅವು ದುಂಬು ಇತ್ತನು ಬಟ್ ಆ ಟೋನ್ ಒಂಜಿ ಅವು ಬತ್ತಿ ಕೂಡಲೇ ಆ ನೈಜತೆರ್ದು ಒಂಚೂರು ಪಿದಾಯ ಪೋಯ್ಲೆ ಕಾಪುನು ಟೋಟಲ್ ಮಾತಾಡಲ್ಲ ಮ್ಯೂಸಿಕ್ ಅವಡಾಕ್ಲೆಗೆ ಪಾಪ ಜೋಕ್ಲೆಗೆ ಇನಿ ಒಂದು ಬಾರಿ ಕಮ್ಮಿ ಇತ್ತು ಅಕ್ಲೆಗೆ ಆಂಡಲ ಅಕ್ಲು ನಿಖಲ್ ನೊಟ್ಟಿಗೂ ಎಡ್ಡೆ ಮಿಂಗಿಲಾಯರು ಬೊಕ್ಕ ಮ್ಯೂಸಿಕ್ ಎಡ್ಡೆ ಇತ್ತನು ಎಡ್ಡೆ ಪ್ರಯತ್ನ ಆಲ್ ದ ಬೆಸ್ಟ್ ಸೊಲ್ಮೇಲ್ ಮಾಸ್ಟ್ರೆ ವೇದಿಕೆ ಮಿತ್ತು ನಮ್ಮ ಟಿವಿದ ಟ್ರಾನ್ಸ್ಮಿಷನ್ ವಿಭಾಗದ ಮುಖ್ಯಸ್ಥರಾದ ಪುನಂಚಿನ ಪ್ರಶಾಂತ್ ಮೇರು ಅಂಚನೆ ನಮ್ಮ ಟಿವಿದ ಕಾರ್ಯಕ್ರಮ ಸಂಯೋಜನೆ ಮಲ್ಪುನಿಟ್ಟು ಹಿರಿಯರಾದ ಪುನಂಚಿನ ಸುರುವುದೇ ನಮ್ಮ ಟಿವಿ ಉಡುಪುನಂಚಿನ ಶ್ರೀಯುತ ನವೀನ್ PB ಮಕ್ಕಳು ಇರುವೆಲ್ಲ ವೇದಿಕೆ ಮಿತ್ತು ಬರೋಣದು ಕೆನೊಮ್ಮೆ ಇತ್ತ ವೇದಿಕೆ ಮಿತ್ತು ಪುನಂಚಿನ ಕಲಾವಿದರಿಗೆ ನಮ್ಮ ಈ ಕಾರ್ಯಕ್ರಮದ ಮುಖ್ಯ ಪ್ರಾಯೋಜಕರಾದ ಪುನಂಚಿನ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಮೊಕಲ ತಿಳಿದು ಅರಿ ಬೊಕ್ಕ ಬಜಿಲ್ದ ಒಂಜಿ ಕಲಾಕಾಣಿಕೆ ದಯಮಲ್ತದ ವೇದಿಕೆ ಬೈದಿನಂಚಿನ 2 ಜನ ಭಿನ್ನ ನಕಲು ಅವೇನು ಕಲಾವಿದರಿಗೆ ಸಮರ್ಪಣೆ ಮಲ್ಪಡು ಬಣದು ಕೇನೊಂದಿಲ್ಲ. ಸೊಲ್ಮೇಲೆ ಶ್ರೀ ಪ್ರಶಾಂತ್ ಬಕ್ಕ ಅಂಚನೆ ನವೀನ್ PB ಮುಕ್ಲೆಗೆ ಪನಂದು ಅಂತಿಮ ಸುತ್ತದ ಈ ಪಂತನು ಗೆತ್ತಂದು ವೇದಿಕೆ ಮೇಲೆ ಕಾರ್ಯಕ್ರಮ ಮಲ್ತಿನಂಚಿನ ಪಿಂಗಾರ ಕಲಾವಿದರಿಗೆ ಯಾನ್ ಪನಂದುಲೆ ಆಲ್ ದ ವೆರಿ ಬೆಸ್ಟ್. ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರನ ಕೊರಂಚಿನ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ವಿಸ್ಮಯಂ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಕಣ್ಣೂರು, ಮೀನಾಕ್ಷಿ ಮಾರ್ನಿಂಗ್ ಬೆಸ್ಟ್ ಸರ್ವಿಸ್ ಅಪಾರ್ಟ್ಮೆಂಟ್ ಅಂಚನೆ ಆಭರಣ ಜ್ಯುವೆಲರ್ಸ್ ಇಂಚನೆ ಮಾತ ಪ್ರಾಯೋಜಕರನಕ್ಲೆಗೆ ಮೋಕೆದ ಸೊಲ್ಮೇಲೆ ಸಂದಾಯ ಮಲ್ತಂದಲ್ಲ. ಇನ್ನಿತ ಈ ವೇದಿಕೆದ ಬೈದಿನಂಚಿನ ಕಲಾ ತಂಡಗೂ ತೀರ್ಪನ್ನು ಕೊರನಂಚಿನ 2 ಜನ ಮಾನಾದಿಗದ ತೀರ್ಪುಗಾರನಕ್ಲೆಗೆ ಸೊಲ್ಮೇಲೆ ವೇದಿಕೆದ ಮೇಲೆ ಬತ್ತದ ಚಾತುರ್ಪುನ ತೊಷ್ಪಾಯಿನಂಚಿನ ಕಲಾ ತಂಡದ ಮಾತ ಕಲಾವಿದ ಬಂಧು ನಕ್ಲೆಗೆ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಕಾರ್ಯಕ್ರಮನು ತೂದು ಪ್ರೋತ್ಸಾಹ ಕೊರ್ಪಿನಂಚಿನ ನಮ್ಮ ಟಿವಿದ ಮಾತ ಮೋಕೆದ ಪ್ರೇಕ್ಷಕರ ಪಂಡ ನಿಕ್ಲೆಗೆ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆನೆ ಇಡಿಗೆ ಮುಗಿತಂದಿಲ್ಲ. ನನ್ನೊಂಜಿ ಸಂಚಿಕೆದ ಪಂತನು ಗೆತ್ತೊಂದು ಬರ್ಪಿನಂಚಿನ ಕಲಾವಿದನ ಪರ್ಫಾರ್ಮೆನ್ಸ್ ಅನ್ನು ತುಯರೆ ನಮ್ಮ ಮಾತೆಲ್ಲ ಕಾತೊಂದು ಪುಗ